ಹಾಯ್ ಯಾನಿ ನಿನಿಗನುಟ್ಟು ಶೇರ್ ಮಲ್ಪನ ರೆಸಿಪಿ ಒಂಜಿ ಬರ್ಸ ಬನ್ನಗ ಕ್ವಿಕ್ ಆದ ಆಪಿನಂಚಿತ್ತಿನ ರೆಸಿಪಿ ನಿಗನುಟ್ಟು ಶೇರ್ ಮಲ್ಪೆ ಅಂಚನೆ ಯಾನ್ ಸಿಗದ ಟೈಮುಡು ಏಟ್ ಯಾನ್ ಪಪ್ಪಾಯದ ಮರ ಬುರ್ದಿತ್ತುಂಡು ಅದ ಪಪ್ಪಾಯ ಕಟ್ ಮಲ್ತದು ಉಪ್ಪುಡು ಪಾಡ್ದು ದೆಂಬುಡು ನುಂಗ ದೀದಿತ್ತೆ ನಿಗನುಟ್ಟು ಶೇರ್ಲ ಮಲ್ದೆ ನಿಕುಲು ಎನ್ನು ದಿಪ್ಪರು ಅವೆನ್ ದಾದ ಮಲ್ತೆ ಪಂದ್ ಇನ್ನು ಏನು ಐತ ಒಂಜಿ ಸ್ಪೆಷಲ್ ರೆಸಿಪಿ ನಿಗನುಟ್ಟು ಶೇರ್ ಮಲ್ಪರುಲ್ಲ ವಿಡಿಯೋ ಸ್ಕಿಪ್ ಮಲ್ಪಂದಿತ್ತುಲ್ಲೆ ಅಂಚನೆ ನಿಗುಲು ಎನ್ನ ಚಾನಲ್ ಫಸ್ಟ್ ಟೈಮ್ ತೊಂದುಲೆರಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಚಡ್ಡ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬೊಕ್ಕ ಶೇರ್ಲ ಮಲ್ಪಲೆ ಒಂದು ಬರ್ಸ ಬನ್ನಗ ಮರಿಯಲುಕು ಪಂತಿನ ರೆಸಿಪಿ ಬಾರಿ ಎಡ್ಡೆ ಟೇಸ್ಟ್ ಆತುಂಡು ನಾನು ಏಪಲ ನಿಕಲೆಗ್ಲ ಕಾಯಿ ಪಪ್ಪಾಯ ತಿಕ್ಕುಂಡು ಅಂಚ ಒಂಜಿ ಐಡಿಯಾ ಎನ್ನದ್ದು ಟ್ರೈ ಮಲ್ಪಲೆ ಅವೇನು ಅಂಚ ಮಲ್ತು ದೀವರೆಗ್ ಬಾರಿ ಪಂಡ ಬಾರಿ ಶೋಕ ಆತುಂಡು ನಿಕಲ್ನೊಟ್ಟು ರೆಸಿಪಿನ ಶೇರ್ ಮಲ್ತೊಂದುಲ್ಲೆ ಅಂಚನೆ ವಿಡಿಯೋ ಕಂಟಿನ್ಯೂ ತುಲೆ ನಿಕುಲು ಯಾನೇನಿ ರೆಡ್ ಟೈಪ್ದ ರೆಸಿಪಿ ನಿಗಲ್ನುಟ್ಟು ಶೇರ್ ಮಲ್ಪರೆ ಉಲ್ಲೆ ಅಂಚದ ಒಂದು ಏನಪ್ಪ ಅಂದು ತುಲೆ ತೋಜಾವೆತ್ತೆ ಫಸ್ಟ್ಡ್ ಉಂದೆಗೆ ಪಪ್ಪಾಯ ಉಂಡತೆ ಕಟ್ ಮಲ್ತಿನ ಕಾಯಿ ಪಪ್ಪಾಯ ಕಟ್ ಮಲ್ತು ನುಂಗ ಅದ್ದೀತಿನ ನುಂಗೆಲ್ ಮಿನ್ನತ್ತುಂಡು ಅಂಚನೆ ತೋಜೊಂದುಂಡು ಬಾರಿ ಒಂಜಿ ಟೇಸ್ಟ್ ಆತುಂಡು ಮಾತ್ರ ಒಂಚೂರು ಉಪ್ಪು ಆತು ನಾನು ಉಪ್ಪು ಜಾಸ್ತಿ ಪಾಡ್ದೆ ನುಂಗದಿತ್ತೆ ಹಾಲಾರೆ ಬಲ್ಲಿ ಬಂದು ಇದಕ್ಕೆ ಕಡ್ಲೆ ಹಿಟ್ಟಿಗೆ ತೊಂದೆ ನಾನು ಒಂಜಿ ಅರ್ಧ ಕಪ್ಪುದಾದ ಕಡ್ಲೆ ಹಿಟ್ಟಿಗೆ ತೊಂದೆ ಕಡ್ಲೆ ಹಿಟ್ಟು ಯಾನಿತ್ತೆ ಕಾರ್ನ್ಫ್ಲವರ್ಲ ಪಾಡ್ವೆ ಒಂಜಿ 2 ಸ್ಪೂನ್ ದಾತು ಕಾರ್ನ್ಫ್ಲವರ್ ಪಾಡ್ವೆ ಅನ್ನೆಕ್ ಇದು ಒಂಜಿ ಸ್ಪೂನ್ ದಾತು ಮಂಜಲ್ದ ಪೊಡಿ ಬೊಕ್ಕ ಮುಂಚಿದ ಪೊಡಿ ಪಾಡೊಂದುಲ್ಲೆ ಅನ್ನ ಖಾರಗ್ ಬೋಡಿತ್ತಿನಾತ್ ಯಾನ್ ಸರಿ ತೂಲೆ ನಿಕುಲು ಎನ್ನೆಗ್ ಉಪ್ಪು ಪಾಡೊಂದಿಜ್ಜಿದ ಐಪಂಡ ಯಾನ್ ಪಪ್ಪಾಯ ಕಟ್ ಮಲ್ತ್ ಪಾಡ್ದೆ ಚೂರು ಉಪ್ಪು ಜಾಸ್ತಿನೇ ಉಂಡು ಬೊಕ್ಕ ಒಂಜಿ ನೀರುಳ್ಳಿ ಪಾಡೊಂದುಲ್ಲೆ ಯಾನ್ ಕಟ್ ಮಲ್ದಿನ ಬೊಕ್ಕ ಒಂಜಿ ಕಾಯಿ ಮುಂಚಿ ಬೊಕ್ಕ ಒಂತೆ ಕೊತ್ತಂಬರಿ ಸೊಪ್ಪು ಒಂದು ಇದೇನು ಪಾಡೊಂದುಲ್ಲೆ ಉಪ್ಪು ಪಾಡುಜಿ ಐಪಂಡ ಪಪ್ಪಾಯದ ಉಪ್ಪು ಏನಕ್ಕೆ ಇಯ್ಯ ಉಂಡು ಒಂಚೂರು ಜಾಸ್ತಿ ಆತನ ಪಂಡತೆ ಅನ್ನ ಪಂಡ ಹಾಲಾರೆ ಬಲ್ಲಿ ಪಂದನ ಇಜ್ಜಿನ ಮಕ್ಕಟ್ಟು ದಿನವಲು ಗುಗ್ಗುರು ಬರ್ಪುಂಡು ಇಜ್ಜಿನ ಪುರಿ ಆಪುಂಡು ಸರಿ ಅದು ನುಂಗುಜಿಡದಲ್ಲ ಒಂದು ಅದನ್ನು ಉಪ್ಪು ಪೂರ ಪಾಡ್ದು ಲಾಯ್ಕ್ ಮಲ್ತಿತ್ತೆ ಒಂದೊಂದು ಸರಿ ಮಿಕ್ಸ್ ಮಲ್ತುಂಡೆ ತುಲೆ ನೀರುಳ್ಳಿ ಇಡು ಅಂತ ನೀರ್ದ ಪಸಲೆ ಇಪ್ಪುಂಡು ಬಂದು ಇದನ್ನಕ್ಕೆ ಒಂತ ನೀರು ಪಾಡ್ವೆ ಮಿಕ್ಸ್ ಆಯ್ನೆಕ್ ನೀರು ಪಾಡುಂಡೆ ಜಾಸ್ತಿ ತೆಳು ಮಲ್ಪರೆ ಮಸ್ತ್ ಗಟ್ಟಿಯೇ ಮಲ್ಪೊಡೆ ಇತ್ತು ದಪ್ಪನೇ ಇಪ್ಪೊಡು ಎಣ್ಣೆಗರ್ ಬುಡ ಕೈಟು ಹದ ಮಲ್ತಿನ ತೋಜಾವೆ ಇಂಚ ದಪ್ಪ ಇಪ್ಪುಡು ನಮ್ಮ ಪಕೋಡ ಬುಡ್ಪತೆ ಆದ್ ದಪ್ಪ ಇಪ್ಪುಡು ಇಟ್ಟು ನೀರಾರೆ ಬಲ್ಲಿ ಇತ್ತೆ ಒಂದು ಪಪ್ಪಾಯ ಎಣ್ಣೆಗೆ ಪಾಡ್ದಿಪ್ಪೆ ಒಂಚೂರು ಪುರ್ತು ಪಾಡ್ದಿ ಎಂದಾಂಡ ಉಪ್ಪು ಪೂರ ಬುಡ್ಪುಂಡು ಬೊಕ ಮಸಾಲ ಐಕ್ ಕಡ್ಲೆ ಹಿಟ್ಟಿನ ಪಾಡ್ದೆ ಐಕ್ಲ ಉಪ್ಪು ಇಯ್ಯ ಉಂಡು ಬೊಕ ಫ್ರೈ ಮಲ್ಪನ ಒಂಚೂರು ಉಪ್ಪು ಫ್ರೈ ಮಲ್ತಾದ್ ನಮಗೆ ಚಪ್ಪೆ ಅನ್ನಂಗ ಒಂಚೂರು ಪೊರ್ತ ಇವಾಗ ತಿಂದಂಡ ಉಪ್ಪು ಸರಿ ಪೂರ ಮಿಕ್ಸ್ ಆದಿಪ್ಪುಂಡು ನಿಕುಲು ಮಲ್ತಿನಿಡು ಉಪ್ಪು ಜಾಸ್ತಿ ಪಾಡ್ಜಾಡ್ ಪಾಡೊಂದಿಜ್ಜಿ ಒಂಚೂರು ಉಪ್ಪು ಉಂಡು ಅಂಚ ಅದೇನು ಉಪ್ಪು ಆ್ಯಡ್ ಮಲ್ತೊಂದು ಇಜ್ಜಿನಿಕ್ ಜಾಸ್ತಿ ಉಪ್ಪುಲ ತಿನ್ರ ಬೆಲ್ಲದ ಐಕೋಸ್ಕರ ಇಂಚನೆ ಸೆಟ್ ಅದು ಒಂಜಿ 5 ನಿಮಿಷ ಬುಡ್ಪೇನು ನಿಕ್ ಒಂಜಿ ಬಾಯಿ ಮುಚ್ಚಿದ್ದು ದೀಪೇನು 5 ನಿಮಿಷದ್ದು ಬೊಕ್ಕ ಯಾನು ಒಂದು ಎಣ್ಣೆ ಫ್ರೈ ಮಲ್ಪೊಂದುಲ್ಲೆ ಎಣ್ಣೆ ದೀತೆ ಎಣ್ಣೆ ಬೆಚ್ಚಾತಿನೇಕ್ ಒಂದೊಂದು ಜಾತಿ ಪಾಡ್ವೆ ಅನ್ನೆಕ್ ಒಂದು ಮಸ್ತ್ ತೆಳು ಇಪ್ಪುಂಡು ನೀರು ಕಡಲೆ ಹಿಟ್ಟು ಮಲ್ತಡ ಒಂಚೂರು ಅವೆ ಶೇಪ್ ಮುರ್ಕದ್ ಬಿಡೋಲಿ ನಾನು ಅಂಚತ್ತು ನೀರುಳ್ಳಿ ಪಾಡ್ದೆ ನೆಕ್ ಕಾಯಿ ಮುಂಚಿ ಪಾಡ್ದೆ ಬೊಕ್ಕ ಕೊತ್ತಂಬರಿ ಸೊಪ್ಪುರ ಪಾಡ್ದೆ ಟೇಸ್ಟ್ ಸೂಪರ್ ಆಪುಂಡು ನಮ್ಮ ಒಂಜಿ ಟೊಮೆಟೊ ಸಾರ ಅತ್ತ ಒಂಜಿ ತರಕಾರಿ ಬಾಯಿಗೆ ರುಚಿದ ಅಂತಿನ ಕೈಪೇನಲ್ಲಿ ಇತ್ತಂಡ ಇಂಚವರ ಟ್ರೈ ಮಲ್ತೂಲೆ ಮಸ್ತ್ ಪಂಡ ಮಸ್ತ್ ಎಡ್ಡೆ ಆಪುಂಡು ಅವಳು ಇಂಚ ಬರ್ಸ ಬನ್ನಗಂತೂ ಬುಡಂದೆ ಬರ್ಸ ಬರೊಂದುಂಡು ಒಂಚೂರು ಎಣ್ಣೆದ ತಿನ್ಕ ಮನಸ್ಲಾಪುಂಡು ಬೇಜಿ ಟೈಮ್ ನಮಗೆ ಎಣ್ಣೆದ ತಿನ್ರಲ್ಲ ಆಪುಜಿ ಜಾಸ್ತಿ ಅದು ಅಂಚದು ಈ ಟೈಮ್ಗೆ ಒಂಚೂರು ಎಣ್ಣೆ ವಸ್ತೇನೆಲ್ಲ ತಿಂದ್ರೆ ಎಡ್ಡೆ ಆಪುಂಡು ಅದಾಗ ಒಂದೇನು ಟ್ರೈ ಮಲ್ತದ್ದು ತೂಲೆ ಕಲರ್ಲ ಸೂಪರ್ ಆತಂದ್ರೆ ಟೇಸ್ಟ್ಲ ಸೂಪರ್ ಮಸ್ತ್ ಲಾಯ್ಕ್ ಆಪುಂಡು ಏನು ಫಸ್ಟ್ ಪಪ್ಪಾಯ ಬುಡ್ದಿಂದ ಒಂಜೇ ಪಪ್ಪಾಯ ಕಟ್ ಮಲ್ತು ನುಂಗಾದಿನಿ ಇತ್ತೆ ಅನ್ನೊಂದು ಟೇಸ್ಟ್ ತೂವನಾಗೆ ಎಣ್ಣೆ ಜಾಸ್ತಿ ನುಂಗಾದೊಡಿತೀನಿ ವೇಸ್ಟ್ ಅದು ಕುರಿದು ಪೋಂಡತ ಅಂದು ಚೆನ್ನಾಗಿ ಕುಡೋರ ಪಾಡ್ವೆ ಅದ ಹಿಂಗೆ ಗೊತ್ತಿಜ್ಜವು ಆತಿ ಎಡ್ಡೆ ಟೇಸ್ಟ್ ಆಪುಂಡು ಎಂಕೆ ನಕ್ಕ ಪನ್ನೆ ಬೂಡ್ದಂತ ನಿಕ್ ನುಂಗಾದಿಲ್ಲ ಅವು ಎಡ್ಡೆ ಆಪುಂಡು ಅಂಚ ನುಂಗಾರೆ ಪೋತೀನಿ ನೆಕ್ಸ್ಟ್ ಟೈಮ್ ಎಪ್ಪಂಡಲ ಅಂಚ ಇತ್ತಂಡ ಪಪ್ಪಾಯ ಇತ್ತೆ ಎಂಕ್ ಪಪ್ಪಾಯನೇ ಇಜ್ಜಿ ಮರ ಬೂರ್ನೆಡ್ ಬೊಕ್ಕ ಇತ್ತಿಂದ ಜಾಸ್ತಿ ನುಂಗಾದುಂದೆನೆ
ಒಂದು ಫ್ರೈ ಮಲ್ಪರೆ ದೀಪೆ ದಾಯೆ ಆತೊಂಜಿ ರುಚಿ ಆಪುಂಡು. ನಿಗಲೆರ್ನಲ್ಲಿ ಇಲ್ಲಡಿ ಇತ್ತಿನವರ ಇಂಚ ನುಂಗ ಟ್ರೈ ಮಲ್ತು ತೂಲೆ ಬೊಕ ರೆಸಿಪಿ ಎಂಚಾಂಡ್ ಪಂದರ ಕಮೆಂಟ್ ಮಲ್ತ್ ಪನ್ಲೆ. ನೀರುಳ್ಳಿ ಎಣ್ಣೆಡ್ ಫ್ರೈ ಆನ ಇಂಚನೆಲ್ಲ ಟೇಸ್ಟ್ ಮಸ್ತ್ ಎಡ್ಡೆ ಆಪುಂಡತೆ ಅಂಚನೆ ಒಂದುಲ ಎಡ್ಡೆ ಆಪುಂಡು. ಶೋಕಾದ್ ಫ್ರೈ ಆಂಡ್ ರೆಡಿ ಆತುಂಡು. ದೇಟಾಂಡ ರಡ್ಡ್ ರಡ್ಡ್ ಉನೊಲಿ ಬಾರಿ ಲಾಯ್ಕ್ ಆಪುಂಡು. ಅಂಚನೆ ಕುಡೊಂಜಿ ಬರ್ಸ ಬನ್ನಗ ಬಯ್ಯದ ಪೊರ್ತುಗು ಮಸ್ತ್ ತುಡು ಆಪುಂಡು. ಆ ಪೊರ್ತುಗು ತಿನ್ಪಿನ ಒಂಜಿ ರೆಸಿಪಿ ತಯಾರು ಮಲ್ತೊಂದುಲ್ಲೆ. ಒಂದು ಕ್ವಿಕ್ ರೆಸಿಪಿ ಪಟ ಪಟ ಆಪುಂಡು. ಒಂಜಿ ಕಡ್ಲೆ ಹಿಟ್ಟು ಇತ್ತೆಂಡ ಸೈ ಒಂಜಿ ಗಲ್ಗೆಡ್ ಒಂದು ರೆಸಿಪಿ ರೆಡಿ ಆಪುಂಡು. ಇತ್ತೆನ ಅರ್ಧ kg ದಾತ್ ಕಡ್ಲೆ ಹಿಟ್ಟಿಗೆ ತೊಂದೆ. ಆ ಕಡ್ಲೆ ಹಿಟ್ಟಿಗ್ ಒಂಚೂರು ಮಂಜೊಲು ಬೊಕ ಮುಂಚಿದ ಪೊಡಿ ಜೀರಿಗೆ ಉಪ್ಪು ಈತೆನ್ ಪಾಡೊಂದೆ. ಒಂಚೂರು ಎಣ್ಣೆ ಪಾಡ್ದು ಹಿಟ್ಟು ರೆಡಿ ಮಲ್ಪೆ. ಹಿಟ್ಟು ರೆಡಿ ಆಯ್ತು ದಾಯಕ್ ಪಂಡ ಒಂದು ರೆಸಿಪಿ ಪೂರ ಸುಮಾರು ಸರ್ತಿ ಮಲ್ದೆ ಬೇತೆ ಬೇತೆ ಟೈಪುಡು ಅಂಚತ್ತು ಅನ್ನಗುಲ ಇಟ್ಟೂಲೆ ಕರೆಕ್ಟ್ ಬೋಡುಂದಾಂಡ. ಕಡ್ಲೆ ಹಿಟ್ಟು ಕೈಕ್ ಅಂಟುನ್ ಜಾಸ್ತಿ ಅಂಚದ ಕೈನೂರ ಚಂಡಿ ಮಲ್ತದು ಚಕ್ಕುಲಿ ದಂಡೆ ಪಾಡ್ನಾಗ ಇಂಚ ಒತ್ತುಲೆ ನಿಗುಲು ದೇಪಂಡ ಕೈಟ್ ತುಲೆ ದಾಲ ಪತ್ತುಜಿ ಇಜಿಂದಾಂಡ ಕೈ ಹುಡಿಗಡಿ ಹಿಟ್ಟು ಆಪುಂಡು. ಉಂದಾತು ಜಾಸ್ತಿ ಉಂದಾಪುಜಿ ಒಂಚೂರು ಎಣ್ಣೆನ ಇಜ್ಜಿನ ನೀತ್ ಆಗದು ಇಂಚ ಪಾಡೋಡು. ಹಿಟ್ಟೊಂತ ಸಾಫ್ಟ್ ಆದಿಪ್ಪೊಡು. ಇತ್ತೇನು ಖಾರ ಕಡ್ಡಿ ಎಣ್ಣೆಗ್ ಬುಡಿಯೆ ರೆಡ್ ಸೈಡ್ಲ ಲಾಯ್ಕಡ್ ಕಾಯದು ದಿಂಡ ಪಟಕ್ಕ ಆಪಿನ ಮಸ್ತ್ ಅರ್ಜೆಂಟ್ ಇತ್ತಿನಕಲೆ ಬೇಗ ಆಪುಂಡು. ಸೇವ್ಲ ಮಲ್ತೇನಂತೆ ಬಾರಿಕ್ ಸೇವ್ ಸಪೂರ ಸೇವ್ಲ ಮಲ್ದೆ ರಡ್ಡ್ ಟೈಪುಡು ಮಲ್ಪರೆ ಆಪುಂಡು. ಇನ್ನು ಅರ್ಧ kg ಖಾರ ಕಡ್ಡಿ ಬೊಕ ಸೇವ್ ರೆಡಿ ಆತುಂಡು. ನಿಕಲೆ ಒಂದು ಇಷ್ಟನ ಒಂಜಿ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಬೊಕ ಶೇರ್ಲ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪಂದಂಗ್ಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಓಕೆ ಬಾಯ್.